ಮಲ್ತದಲ್ಲ ಇಂಚಿನ ಒಂಜಿ ವ್ಯವಸ್ಥೆ ಮಲ್ದಿರತ್ತ ಎಂಕೊಂಜಿ ಯೋಗ. ನಮಸ್ಕಾರ. ಓ ಓ ಒಂಜಿ ಒಬ್ಬನಿ ಯಾರು ಮಲ್ಲ ಜನರೊಂಜಿ ತುಯ್ಯರು ನಂಗೆ ಹೋಗಿ ಇತ್ತೆ ಈ ಒಂಜಿ ಕೋಪನು ನಿನ್ನೆ ಯಾನಿದ್ದೆ ನಿಗಂಟು ಮಲ್ತಜ್ಜಿ ಒಂಚಿಗೆ ರಗಾಡು ನೈಟ್ ಉಳ್ಳೆ ಅವೇ ಮಗ ರಡ್ಡು ಓಡೋಡು ಕಾಲು ದಿಂಡ ಆ ಓಡ ಅಂಚಿಗೆ ಹೋಗುಂಡು ಈ ಓಡ ಇಂಚಿಗೆ ಹೋಗುಂಡು ಅಣ್ಣ ನಡುತ್ತು ಜಾಗ ನಡುತ್ತು ನೀರು ಉರ್ಕುದು ಸೈಪ ತೂಕ ಮೀಂಜಾರ ಹಾಕುಣ ತೂಕ ಮೀಂಜಾರ ಹಾಕುಣ ತೂನಗ ಈ ಸೈತದಿ ನಿನ್ನ ಹುಣದೆಪ್ಪುಜ ಇದು ಬನ್ನ ಹುಣದೆಪ್ಪುಣ ಮಲ್ಲ ಸಂಗತಿ ಪುಣ ಅಪ್ಪಣತ್ತೆ ಬದುಕದೆ ಮದಾದ ಮಲ್ತಾದ ಬರುಣು ಪುಣ ಏನೇನು ಈ ಪುಣಕ್ಕೆ ಏರ್ಲಿದ್ದೇನೆ. ಅಯ್ಯೋ ಈ ಪುಣಕ್ಕೆ ಅವಸ್ಥೆ ಈ ಪುಣ ಇಂಚಾರಬಲ್ಲಿ ಈ ಪುಣ ಇಷ್ಟೆಲ್ಲ ಉಂಟೆ ಆರು ಜನಕ್ಕೆ ಬಂದ್ರಬಲ್ಲಿ ಬಲ್ಲಿ ಬಲ್ಲಿ ಆಯ್ನ ಅತ್ತೆ ಈ ಇದಕ್ಕೆ ಹೋಗ್ಲಿಕ್ಕೆ ಮುಖ್ಯ ಮಿತ್ತು ತೀರ್ತು ತುಯ್ಯ ಈ ಚೀಲ ನಿನ್ನ ಆತೆಗೆ ಹೋಗುಲ್ಲ ಈ ಬತ್ತಿಂದ ಕೋಪನಾಯ ಬತ್ತಿಂದೆ ಈ ಕೋಪನಾಯ ಬತ್ತಿಂದೆ ನಿನ್ನ ದಾದ ಗೊತ್ತು ನಾನು ಯಾರಿಂದ ಕೇಳ್ತಿದ್ದಿ ದಾದ ಗೊತ್ತು ನಾನು ನಿನ್ನ ಕೇಳ್ತಿದ್ದಿ ಯಾರು ಕೇಳನೆ ಉತ್ತರ ಕೊರು ಆತರೊಂಚಿ ಯಾರು ಕೇಳನೆ ಉತ್ತರ ಕೊರು ಈ ಬತ್ತನ ಈ ನಿನ್ನ ಬಿದಳಿಯನ ಈ ಬತ್ತಿಂದ ಈ ಪೋಪಿಂದ ಉಂಟು ಆತರೊಂಚಿ ಪಂಡಿತಾರೆ ಯಾರು ಕೇಳಿದ ಪ್ರಶ್ನೆಗೆ ಮಾತ್ರ ಉತ್ತರ ಕೂಡ ಇರುತ್ತೆ ಈ ಬತ್ತನ ಅಡಿಯಾಗ ಓರೆ ಬತ್ತ ಬಾಯಿ ಬಾಯಿ ಮೇಲಿಗೆ ಅಗತ್ಯತೆ ಮಾತೇರು ಮಾತೇರ ತೀರನ್ನಕ್ಕೆ ಕೆಲವರು ಬರೆದು ಉಂಟು ನಾನು ಅದಕ್ಕೆ ನಾನು ಇದಕ್ಕೆ ಮತ ಎಂಕಲ ಇತ್ತಿಂದ ಅಂದಾಜಾಯ್ತು ಕೆಲವು ತುಂಬ ಕನ್ನಾಟ ಬರೀತಾರೆ ಏನು ಸತ್ಯ ಯಾರಿಗೇನು ಈ ಬತ್ತನ ಮತ್ತೆ ಈ ನಿನ್ನ ಬಿದಳಿ ಈ ಬತ್ತ ನೋಡಿ ಕಿದೇಕ ಅರಮನತೆ ಚಾವಡಿ ಅರಮನತೆ ಚಾವಡಿಗೆ ಬಂದ್ರೆ ಬರ್ತುಡು ವ್ಯಕ್ತಿತ್ವ ದಿಂಜಿನ ಒಂಜಿ ವ್ಯಕ್ತಿ ಎಂತಲ್ಲ ಪೀಠಡು ಕೂದರೆ ಈ ತೂತನ ಜನ ಯಾನು ಜನ ಒಳ್ಳಿಗೆ ಅದು ಇಲ್ಲ ಕುಳ್ಳುದಾದ ಯಾನ್ ಇಂಚನ್ನೆ ಎಂಕ್ ಬಂದ ಒಂಜಿ ಮಲ್ಲ ಜನಟ ಮಾತಾಡೋ ಅಧಿಕ ಪ್ರಸಂಗ ನಿನ್ನ ಅಧಿಕ ಪ್ರಸಂಗ ಮಾತಾಡ ಪ್ರಸಂಗದ ಶುರುವಾತ ಅಧಿಕ ಪ್ರಸಂಗ ಮಾತಾಡ ಬಣ್ಣನ ನಿನ್ನ ಅಮ್ಮೆ ಪುಟ್ಟುನೆ ಇದು ಈ ಪ್ರಸಂಗ ಶುರುವಾತ ಭಾಷೆ ದೇವನು ಭಾಷೆದಾನೆ ನಮ್ಗೆ ಹೂವಾಟದಾನೆ ಹಾ ಇಲ್ಲ ಯಾರು ಕೇಂದ್ರ ಪ್ರಶ್ನೆ ಗೊತ್ತಿಲ್ಲ ಈ ಬತ್ತಾನ ಮತ್ತೆ ಈ ಬಿದಾಡಿಯನ ದಾವೆ ಬಿದಾಡಿಯ ದಾವೆ ಬತ್ತ ಪರುಸುಕ ಇದು ಪರುಸಿ ಈರ್ನ ತಪ್ಪತ್ತವು ಏನನ್ನು ಕಡಪು ನಾರ್ದಕ್ಕೆ ನೋಡಿದ್ದೇನೆ ಎನ್ನಾಗ ಇಂಚಿನಡಿಗೆ ಕಡಪು ನೀರತ್ತ ಈ ಈಡೆ ಬತ್ತನ ಮೂಲಿ ಜಾಗಿನ ಪುರ ತುಯ್ಯನ ಜನಕಲಿನ ಪುರ ತುಯ್ಯನ ಇನ್ನೊಂದು ಸಭ್ಯನ್ನ ಸಭೆಯನ್ನು ಗೊತ್ತಾ ನನಗೆ ಗೊತ್ತಾಡಿ ಒಟ್ಟು ಬರ್ತದೆ ದಾದಾಣ ಮೂಲು ಧರ್ಮ ಕೊರಿಯನ್ನು ತಿಂದಿದ್ದು ಬೇರೆ ಬೈದಿನಿ ತಿನ್ಪುಂಡ ಇಡಿಗೆ ಅರುಣ ಅಲ್ಪ ಒಣಸು ಕೆಲಸದ ವ್ಯವಸ್ಥೆ ಆಮೇಲೆ ಇಜ್ಜ ಆಯ್ನ ಹತ್ರ ಯಾರು ಕೇಳಿದ ಪ್ರಶ್ನೆಗೆ ಉತ್ತರ ಕೊಡು ಇಂದು ಯಾರು ಮಾತರುಚಿ ಈರ್ನ ತಪ್ಪತ್ತು ಏನನ್ನ ಲೆತ್ತೆರ ದಾದವಾದಿರುಡೆ ಪಾತ್ರರುಚಿ ಬಂಡ ಪಾತ್ರರುಚಿ ಅರ್ಥತ್ತು ಗೊಚ್ಚಂದ್ರ ಪಾತ್ರರುಚಿ ಆ ನಮಗ ಇಚ್ಚತಿ ಅವಳ ಈರ್ನ ಎದುರು ಏನಲ್ಲ ಈ ಬೆಟ್ಟನ್ನ ಪಾತ್ರರುವೆ ಅಗತ್ಯ ಇತ್ತು ಮಾತೆ ಅವಳ ಈರ್ಜ ಅಂದಪ್ಪ ಈ ವೈದ್ಯ ಉದ್ದೇಶ ಹೆಚ್ಚಿನ ನಿನ್ನ ತತ್ವ ಹೆಚ್ಚಿನ ನಿನ್ನ ಮಹತ್ವ ಹೆಚ್ಚಿನ ಸ್ವಲ್ಪ ಭತ್ತ ತಾಯಿ ನವರಾತ್ರದ ಬೊಂಬೆ ತಲೆಗೆ ಅವು ಬಾತೇರು ನೀನು ಬಾತೇರು ಬೊಂಬೆ ಇದು ಮಾತಾಡಲ್ಲ ಅನುಮಾನ ಈ ಪಾತಾಳಗು ಬರ್ತದೆ ಪಾತಾಳದಾರನೇ ಇಂದು ಪಾತಾಳ ಅಂದು ಪಾತಾಳದ ಬಗ್ಗೆ ಈ ಪಾತಾಳದ ಬಗ್ಗೆ ವಿಮರ್ಶೆ ಬರ್ತದೆ ಇಂದು ಪಾತಾಳ ಅತ್ತಿಯ ಮೂರು ನಾಗೇನೆ ಇತ್ತೀರಿ ಇತ್ತೆಲ್ಲ ನಾಗೇನೆ ನಾಗ ಲೆಕ್ಕ ಇತ್ತೆ ಕೆಲವು ನಕ್ಕುರು ಅಂಚಾದ ನಾಗಲು ತಿಂಜ ಮಹತ್ವ ಇದು ಎಂಕಲೆಟ್ ನಾಗಲು ಬಾರಿ ಮಾತ್ರ ಅದು ಬಾರಿ ಮಾತ್ರ ವರ್ಷಗಳ ಸಾಲ ಮಲ್ತಾಳ ಬೇರೆ ಮೈಪು ಅವರು ನಮ್ಮ ಪಾತಾಳೊಳಗಿಲ್ಲ ನಾಗದ ಮಾತ್ರ ತೂತೀರಿ ಬೇತೆ ತೂತಾರ ಮೂಳು ಮಧ್ಯಾಹ್ನ ಬೇತೆ ತೂತಾರ ಬೇತೆ ಅಯ್ಯೋ ಬೇತೆ ತೂತಾರ ಬೇತೆ ನಾಗ ತೂತು ಜಪ್ಪ ನಡಿಕ್ರೆ ಇದು ಯಾನ್ ವಿಷಯ ಪಾತಾಳದ ಮಧ್ಯಾಹ್ನ ಅಂತ ಇವರು ಈ ಪಾತ್ರ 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 ವಿಷಯ ಎಂದು ಪಾತಾಳ ಹೆಚ್ಚಿ ಪಾತ್ರ ವಿಷಯ ಇದು ಯಾನ್ ಬಂದ ಈ ವಿಷಯ ಬಂದ ಇದು ಯಾನ್ ಈ ವಿಷಯ ಇದು ಯಾನ್ ವಿಷಯ ಬರಿಯ ವಿಷಯ ಯಾರು ಬರ್ಬಿಡೋ ಒಂದು ವಿಷಯ ಅದ ಯಾರು ಬರ್ಬಿಡೋ ಒಂದು ವಿಷಯನ ಪಾತಾಳದ ಮಧ್ಯಾಹ್ನ ಉರ್ದಿನ ಮಾಲೆ ಏರಿಯೆ ಉರ್ದಿನ ಮಾಲೆ ಪಾತಾಳಡು ಮಧ್ಯಾಹ್ನ ಉರ್ದಿನ ಮಾಲೆ ಇದ್ದೀರಾ ಉರ್ದಿನ ಮಾಲು ಅಂತ ಬೇರೆ ಇದೆ ಇದು ಇದೇ ಗೊತ್ತಿಪ್ಪ ನಾವು ಪಾತಾಳಡು ಮಧ್ಯಾಹ್ನ ಉರ್ದಿನ ಮಾಲು ಅಂದಿ ಯಾನೆ ಐಕ್ಯಾನ್ ಬಾಸ್ ಯಾನೆ ಬಾಕಿ ಚಿತ್ರದ ಬಾಕಿ ಜೈಕ್ಯಾನ್ ಉಳಾಯ ಹೋಗ್ತಾರೆ ಬೇರೆ ಉಳಾಯ ಹೋಗ್ತಾರೆ ಅದ ಎದ್ದಿನ ಏನೇನು ಬನ್ನಿ ಪಾತಾಳಡು ಮಧ್ಯಾಹ್ನ ಮಕ್ಕಳೊಂದು ಊರು ಮಾಡ್ತಾರೆ ಅಲ್ಪದ ದಡಿ ಕುಳಿತೆ ಉರ್ದಿ ಮಾಲು ಮಧ್ಯಾಹ್ನ ಇತ್ತು ಮಧುವನ ಓ ಮಧುವನ ಮಧುವನ ಅದೇ ಮಧುವನ ಕುಲ್ಲುಗನ ಕುಳ್ಳುಗನ ಮಧುವನ ಗೊತ್ತದ ಮಧುವನ ಗೊತ್ತಿದ್ದತೆ ಬೆರೆದುಂಬೋದನ ಬೆಕ್ಕು ತುಪ್ಪ ಈತ ಮಾತೇವನ ಬೆಕ್ಕು ತುಪ್ಪ ಮಧುವನ ಗೊತ್ತು ಈ ಬೇರೆ ಮಧುವನದ ಯಜಮಾನನೇ ಯಾರು ಪಾತಾಳದ ದಣಿ ಕುಳಿಚ್ಚಣ ಅತ್ತಿಯ ಈಗೆಂತುನ್ನದ ಈ ಉದ್ದಿನ ಉದ್ದಿನ ಮಾಲು ಬೇಕಾವು ಈ ರೀತಿ ವಿದ್ಯುತ್ ಮಾಲೆ ಈತ ಮಲ್ಲೇನು ಬರೆದು ಎನ್ನ ಮಾತ್ರ ಉಂಟು ದಿಕ್ಕು ಈತೆ ಯಾವನು ಎಂಗ್ಲೇಬ್ರು ಬರ್ಸಿ ಕೊಡು ದಿಕ್ಕ ಅರ್ಥ ಕೊಡ ಏತಾಂಡವ ಊರೆಡ್ಲ ಇದು ಹೆಚ್ಚಗೊಂಡು ನಿಕ್ಲೆ ಅಂತ ನಮ್ಮ ಐತೆ ಬಿರವರ್ದು ಬಂಗೊಂಡು ಹೆಚ್ಚ ಬಿರವರ್ದು ಬಂಗೊಂಡೊಂದು ಬಿರವರ್ದು ಬಂಗೊಂಡು ಮೂಜಿ ನಾಲ್ಕು ವಾರ ಅವಳು ಕುಡಿಯೋದನ್ನ ಅಂತ ಜಾತ್ರೆ ಸರಿಕ್ರೆ ಆ ತಾನೇ ಒಂದು ಅವನು ಗವಾಯಿನ ಬೆಜ್ಜಿ ಸರಿಕ್ರೆ ಯಾರು ಮತ್ತೆ ವಿಶೇಷ ಬೆಜ್ಜಿ ಅವನು ಫೋನ್ ಬತ್ತೋ ಸರಿಕ್ರೆ ಇದು ಯಾರು ಇರೇನಿದ್ದು ಏರಾತ್ರಿ ಏನಂತ ಅಂತ ಏನಂತ ಮಸ್ತ್ ಜನ ಬರ್ತಾರೆ ಅವಕಾಶ ಕೊರ್ಪುಜ ದಯಮಂಡ ನಮ್ಮ ಮಾತೆಲ್ಲ ತೂದಿತ್ತು ನನ್ನ ಹಗುರಾಪಯ ಅದ ಕಂಡಟ್ಟೆ ಏನಾಗುರ ಇದ್ದಂತ ಒಂತ ಹಗುರ ಆಗುದಿಲ್ಲ ಪಂಡ್ಯರು ಹೆಂಗೊತ್ತು ಸಪುರ ಉಂಟು ಹಗುರ ಉಂಟು ಅವು ಎನ್ನ ಆರೋಗ್ಯ ದೃಷ್ಟಿ ಆರೋಗ್ಯ ಸಂರಕ್ಷಣಾ ಕೇಂದ್ರ ಆರೋಗ್ಯ ಸೃಷ್ಟಿ ಅಂದ್ರೆ ಇಂಚನೆ ಆರೋಗ್ಯ ಸೃಷ್ಟಿ ಮತ್ತೆ ಸೃಷ್ಟಿ ಅಂತ ತನಿಕ್ಲೆ ಯಾರು ಬಿತ್ತದ ಬರ್ತಾರೆ ದಿನ ನಾನು ಆರೋಗ್ಯ ನಿನ್ನ ಆರೋಗ್ಯ ಸರಿಯಾದ ಯೋಗ್ಯತೆ ಸರಿಯಾದ ನಾನು ಸತ್ಯ ಕಾಲ್ ಸರಿಪೆ ಕಣ್ಣು ಸತ್ಯ ಕಣ್ಣು ಸತ್ಯ ಬಾಯಿ ಸರಿತಿ ಮಾತಾ ಸರಿತ್ರ ಕೆಲವರಿಗೆ ಮಂಡೆನೇ ಸರಿ ಇಂತ ಬಾಬಾ ಅದೇ ರೀತಿ ಈ ಮಾರ್ನ ಮುಖ ಪುಸ್ತಕವು ಈ ನೆನಪಾಯಿ ಮುಖ ಪುಸ್ತಕ ಕೆಲವು ಮುಖ ಪುಸ್ತಕ ಸರಿ ಏಳೇರ್ನ ಭಾವಚಿತ್ರ ಏಳೇರ್ನ ವಿಳಾಸ ಮತ್ತೆ ಈರ್ನ ಬಗ್ಗೆ ನಮ್ಮ ಮಂಡ್ಯರ ಪಾತಾಳಕ್ಕೆ ನಿರ್ಮಾಣಿದ್ದು ಆಯಕ್ಕೆ ಸರಿ ಇಜ್ಜಿ ಸಮಾನತೆ ಸರಿ ಸಮಾನತೆ ಒಬ್ಬ ಈರು